ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಚಾಪರೊಂದುಲ್ಲೆ ನಿಕುಲ್ಲ ಬಲ್ಲೆ ಚಾಪರ್ಕ ತಿಂಡ್ರೆ ಗಾಲೇಜಿಂದೆ ಬನ್ನುಗು ಬೆಣ್ಣೆ ಪಾಡ್ದು ರೋಸ್ಟ್ ಮಾಡ್ದು ತಿನ್ನೊಂದುಲ್ಲೆ ಬಲೆ ಬನ್ನು ತಿನ್ಕ ಇನಿ ತಿಂಡ್ರೆ ದಾಲ ಮಂದಿಜೇರು ಮಮ್ಮಿ. ಸೊ ಅಂಚ ಪಪ್ಪ ಕೂಡ ಬನ್ ಕಂತಿದ್ದಾರೆ ಒಂಚೂರು ಬೆಣ್ಣೆ ಪಾಡ್ದು ಇಂಕ ಆ್ಯಕ್ಚುಲಿ ಬನ್ ಇಷ್ಟೇ ಜಾರಿ ಬ್ರೆಡ್ ಆಂಡಲ ಅವಳಿ ಬನ್ನು ರಸ್ಕ್ ಬೇಡ ಆಪ್ಷನ್ ಇಜ್ಜಂದೆ ತಿನ್ನೊಂದುಲ್ಲೆ ಮುಖದಾದ ಅನ್ಕೊಂಡು ನನ್ನ ಕಂತೆದಾರ ಪೂರ ವೀಡಿಯೋ ಮಾಡ್ತೊಂದು ಇನ್ನೊಚ್ಚಿ ಇಂದು ಈ ಸೈಡ್ ಗ್ರೀನ್ ಬರೋದುಂಡು ಅತ್ತೆ ದಾದೆ ಗೊತ್ತುಂಡೆ ಎನ್ನ ಟ್ರೈಪಾಡ್ ಇಜ್ಜಿ. ಸೊ ಮಮ್ಮಿ ಒಂಜಿ ಪಾಟ್ ಇದಿತ್ತೇರು ಮುಲ್ಪ ಆಯ್ತು ಒಂಜಿ ಪಂತಿದಂಚಿಂದ ಒಂಜಿ ದಾದನ ದೈ ಸೊ ಒಕ್ಕುಂಡು ದೈ ಮಾತ್ರ ಆಯ್ತು ದೀದು ವೀಡಿಯೋ ಮಾಡ್ತೊಂದುಲ್ಲೆ ಅವೇ ಕಾಡಲಕ್ಕನಾಗಲು ಒಂತ ಲೇಟ್ ಆಡಿನಿ. ಉಲಾಯ್ ಕ್ಲಿಯರ್ ಬರ್ಪುಜಿ ಪಿದೇ ಕುಲ್ದು ವೀಡಿಯೋ ಮಾಡ್ಕೊಂಡು ಚಾಪಿದೇ ಕುಲ್ದು ಬರ್ಪು ನಿಕಡೆ ಪಾತ್ರೆ ನೋಡತ್ತೆ. ಸೊ ಐಕ್ ಕೊಡೋದು ಅಲ್ಲಿ ಕತ್ತಲೆ ದೊಂಚಿ ಕತ್ತಲೆ ಲೆಕ್ಕ ಬರ್ಪುಂಡು. ಸೊ ಅಂಚ ಮೊಕದಾದ ಗೊತ್ತುಂಡೆ ಒಂದೊಂದು ಮುಗಿಪ್ಪವೆ ರಪ್ಪ ತಿಂದು ಮೂಲೊಂಜಿ ಪಿಂಪಲ್ಸ್ ಆತಿಂತು ತುಲೆಗೆ ಎಂಚ ತೋಜುನು ಗೊತ್ತುಂಡೆವು ನಮ್ಮ ದುಂಬುದ ಫಿಲ್ಮ್ ಪುರ ಉಂಡತೆ ವಿಷ್ಣುವರ್ಧನ್ ಸರ್ನ ಪುರ ಫಿಲ್ಮ್ ಉಂಡತೆ ದುಂಬುದ ಐಟ್ ವಿಲನ್ ಅಕ್ಕುಲು ಕೇಡಿ ಪಾಟ್ ಪುರ ಪಾಡ್ಬಿಡ್ತಲೆ ಅಕ್ಲೊಂಜಿ ಕಪ್ಪು ಚುಕ್ಕಿ ದಿಪ್ಪುಜರ ಕೇಡಿಂದು ಗೊತ್ತಾಯ ರಂಚೆಜ್ಜೊಂದು ಕರ್ಮ ಓಂಡ ಒಂಜಿ ಫೇಸ್ಡ್ ಓಲಾಂಡಲ ಒಂಜಿ ದಾದಾನಲ ಆಯ್ಜಿಂಡ ಆಪುಜಾದು ಪೋಡು ಫೇಸ್ಗೆನ್ನ ಶೀತಾದ ಮುಲ್ಪದ ಫುಲ್ ಚೋಳಿ ಪೋತುಂಡು ಆಯ್ತಾ ನಡುಟು ಪ್ಲಸ್ ಉಂಡು. ಜೋಕುಲ್ ಪುರ ಶಾಲೆ ಪೋಂದುಲ್ಲೆ ರೀ ಅನಿತ್ತಲ್ಲ ಹಕ್ಕೊಂದುಲ್ಲೆ ದೇವರೇ ಮುಗಿಪನ್ ತಿಂದು ಬೊಕ್ಕ ತುಕ ದೂರಾಡಲ ಪಾರೆತ್ತಂಡ ಪೋಕ ಡನ್ ದಾದೆ ಗೊತ್ತುಂಡೆ ಗೈಸ್ ಪೂರ ಬೇಲಾದೊಂಚೂರು ಮನಿ ಪಂದೆ ಕುಲ್ಲುಗಂದು ಎನ್ನನಾಗುಂಡತ್ತಿ ಎನ್ನ ಮಮ್ಮಿ ಕಜಿಪ್ಲ ಮಂದುಜಿರಿ ನೀ ತಿಂಡ್ರೆ ಅಂತೂ ಮಂದುಜೇರಿ ಬಿಡ್ಲಿ ಕಜಿಪ್ಲ ಮಂದುಜೇರಿ ಮಲ್ಪಾಡಂದು ಬುಡ್ದು ಬೆಚ್ಚೊಡೆ ಪೋತೇರಾ ಅಂದ ಡೌಟು ಮಿನಿ ಅತ್ತ ಕಾಂಡೆ ಲಕ್ಕನಾಗ ಲೇಟ್ ಆಂಡ ಪಾಪ ಸೀದಾ ಪೋಯೇರ ಅದುಪ್ಪು ತಾಲ ತಿಕ್ಕಿ ಸ್ವಲ್ಪ ಕ್ಯಾಬೇಜ್ ಇತ್ತು ನೊಂಜಿ ಅವೇನು ಕೊಚ್ಚಿ ದೀತೆ ತೂಡು ಈ ತಾಂಡ ಅವೇನು ದಾದೆ ಮನ್ಪುನು ಉಪಕಾರಿ ಮನ್ಪುನು ಅತ್ತಂಡ ಸುಕ್ಕ ಮನ್ಪುನು ಕಡೆದು ಬಾಡ್ನು ಸುಕ್ಕ ಬೆಟರ ಅಂದತಿ ಉಪ್ಪು ಕರಿ ಇರಗವೆ ಹೆಂಗೆ ಕಾಂಡಲ್ಲ ಕ್ಯಾಬೇಜ್ ಒಂಚೂರು ಆಪುಂಡಿ ನಮ್ಮ ಮಮ್ಮಿಗೆ ಇಷ್ಟತ್ತು ಕ್ಯಾಬೇಜ್ ಯಾವ್ದು ಅನ್ಪುನು ಉಪ್ಪು ನಾವು ಅದಾದ ಆಪ್ಷನ್ ಇಜ್ಜಿ ಅವೇನೇ ಮಲ್ಪೋಡು ಈಜಿನ ಬೀಟ್ರೋಟ್ ಐಡ್ದು ಬಾಬು ಜರಿ ತುಕ ಕಡೆದು ಪಾಡ್ಗ ಕ್ಯಾಬೇಜಿನ ಶೋಕ್ ಮಲ್ತು ತುರಿದು ದಿಕ್ಕದು ಮುಲ್ಪ ದೀತೆ ಇತ್ತೈಕರ ಪಕ್ಕ ಒಂಜಿ ಮಸಾಲ ಕಡೆಕ ಗೈಸ್ ನಿನ್ನ ಕ್ಯಾಬೇಜ್ ಸುಕ್ಕ ರೆಡಿ ಆಂಡು ಊರಿಡು ನಿನ್ನ ಮಂಡೆಡ್ಲಿ ಇಜ್ಜಿ ಶಕ್ ನೆನಿತ್ತೆ ನೀರಿಡು ಪಾಡ್ದಿಕ್ಕ ಬೊಕ್ಕ ಐಸ್ ಬುಡ್ನೆ ಐಕೊಂಚೂರು ಮಸಾಲ ಒರೆಂಕದು ಕಬಾಬ್ ಮಲ್ಪರೆ ದಿಕ್ಕ ನೀ ಬುಡುವೆ ಐಸ್ ಹಿಡ್ದು ನೀನು ಇಂಚ ಕುತ್ತಗಣೆ ಮಂತನಲ್ಲ ಪೂರೊಂದು ನಮ್ನೆ ಕಲ್ಲ ತುಡು ಮಧ್ಯಾಹ್ನಕ್ಕಂತೂ ಅವದೊಂದು ನಾನು ಏಪ ಗೊತ್ತುಂಡೆ ಅಂತೆ ಇತ್ತೆ ಎಂತ ಆಲ್ರೆಡಿ 1 ಗಂಟೆ ಅಂಡೆ ಏನು ಕಜಿಪಿಚ್ಚಿನ ತೂನಗನೇ ಆದಿತ್ತನು ಪದ್ರಾಡ್ ಕರಿದನು ಇತ್ತೆಗಂತೂ ಬಿಲ್ಕುಲು ಆಪುಜಿಂದು ನೇ ನೀನೇನಂತೆ ನೀರ್ಡು ಪಾಡ್ದಿಪ್ಪೆ. ಸೊ ಐಸ್ ಪೂರ ಬುಡಾಡು ಶೋಕ್ ಐಸ್ ಬುಡ್ನೆ ಐದು ಬೊಕ್ಕ ಕಬಾಬ್ ಮಲ್ಪುಗ ಏನು ಮಿತ್ ಬತ್ತೆ ಮುಲ್ಪಾಡಲು ಒಂಚೂರು ಗಾಳಿ ಬರ್ಕೊಂಡವೆ ಸ್ವಲ್ಪ ತಿರ್ತದಾಲ ಗಾಳಿ ಇಜ್ಜಿ. ಸೊ ಐಸ ಬಸ್ ಮಿತ್ತು ತುಲಿ ದೈಪುರ ಇದು ಶೋಕ್ ಬರೋದು ಐ ಗಿಡ ಬತ್ತೆ ಒಂಚೂರು ಕುಲ್ಲುಗ ಬಂದು ಮುಲ್ಪ ಗಾಳಿ ತೊಂದು ನಾನು ವೀಡಿಯೋ ಅಪ್ಲೋಡ್ ಮಲ್ಪೆರಲ್ಲ ಇಡೇನೆ ಬರ್ಪುನು
ತೀರ್ಥಡೆ ಇಂಕ್ ನೆಟ್ವರ್ಕ್ ಕರೆಕ್ಟ್ ತಿಕ್ಕುಜಿ ಮಿತ್ತು ದಾಂಡಲ ಒಂತೆ ನೆಟ್ವರ್ಕ್ ಪೂರ ಎಡ್ಡೆ ಉಪ್ಪುಂಡು ಐಕ್ ಪೋಡದು ಎಡಪು ನೋಡ ಅಂಚತ್ತ ಮುಲ್ಪೊಂದು ನೆಟ್ವರ್ಕ್ ಸ್ಪೀಡ್ ಉಂಡು ತೀರ್ಥಡೆ ನೆಟ್ವರ್ಕ್ ಸ್ಪೀಡ್ ಏಜಿ ಮುಲ್ಪಲೇನೋ ಒಂಚೂರು ಇಂಚಿ ಒಂಚೂರು ಇಂಚಿ ಬಲಿ ಬತ್ತಿ ಬೊಕ್ಕ ತಿಕ್ಕೋಂದು ನೆಟ್ವರ್ಕ್ ಸೊ ಅಂಚದು ಮುಖ ಮುಲ್ಪ ನಮ್ಮ ದಾದ ಗೊತ್ತುಂಡೆ ಮುಲ್ಪ ಕೈತಾಲ್ ಕೈ ತಲಿಲ್ಲ ಅವೇ ಅಂಚ ನಮ್ಮ ಕುತ್ತಾರಡು ಅಂಚತ್ತು ಕುತ್ತಾರಡು ಒಂಚೂರು ದೂರ ಇಲ್ಲ ಮುಲ್ಪ ಒಂಚೂರು ಕೈತಾಲ್ ಕೈ ತಲಿಲ್ಲ ನಮ್ಮ ಶೆಡ್ಯಾಡ್ ಬೊಕ್ಕ ಎನ್ನುಂಡತೆ ಇಂಕುಂಡತೆ ಕೆಲವು ವಿಡಿಯೋ ಮಲ್ಪೇರು ಉಂಡತೆ ವ್ಲಾಗ್ ಮಲ್ಪೇರೆ ಮಿಸ್ ಅಂದೆ ಪಂಡ ಮುರಾಣಿ ಏನು ಪಡೋಲಿ ಬೈಲ್ ಟೆಂಪಲ್ ಪೋದಿತ್ತ ಹಿಡ್ದಕ್ಕ ಪೊಳಲಿಗೆ ಪೋಯೆ ಅಕ್ಕನಕ್ಲೊಟ್ಟಿಗೆ ಅವು ಪೂರ ಮಿಸ್ ಆಂಡು ಪಡೋಲಿ ಬೈಲಿಗೆ ಪಂಡ ಸಡನ್ ಪೋಯಿನಿ ಆಯ್ತಾ ಮಿನಿ ವ್ಲಾಗ್ ಒಂಜಿ ಮಲ್ತು ಪಾಡ್ದೆ ಅದನ್ನು ಪೋಯಿನ ವೀಡಿಯೋ ಒಂಚೂರು ಇಂಚು ಕ್ಲಿಪ್ ಪೂರ ದೆತ್ತಿತ್ತು ಆಯ್ತಾ ಮಿನಿ ವ್ಲಾಗ್ ಮಲ್ತದ್ದು ಪಾಡ್ದೆ ಬಟ್ ಸಡನ್ ಅವು ಎನ್ನಂದೆ ಪೋಯಿನಿ ಏನು ಕುಲೋದು ಇಂಚಿನ ಕುಲೋದು ಪುನಃ ಬೋರ್ ಅನ್ನಾಗ ಲಕ್ಕೊಂದು ಏನು ಸೀದಾ ಪೋಯಿನಿ ಅಮ್ಮ ನಡೆ ಪೋಡು ನಾಣೆ ಕಪ್ಪೆನ್ ತೂಕಂದು ಸೊ ಒಂಚಲಕ್ಕೋ ಒಂದು ಪೋಯಿನಿ ಐದು ಬೊಕ್ಕ ಅವೇ ಪಂಡತೆ ನಾನು ಫ್ರೈಡೇ ನೆಕ್ ಪೋದಿತ್ತೇನೆ ಪೊಳಲಿಗೆ ಪೋದಿತ್ತೇನೆ ಸೊ ಇತ್ತೆ ಒಂಜಿ ಇಂಕ ಜಸ್ಟ್ ಇತ್ತು ಒಂಜಿ 15-20 ಮಿನಿಟ್ಸ್ ದುಮ್ಮ ಒಂಜಿ ಕಮೆಂಟ್ಸ್ ಬತ್ತಂಡು ಐಟ್ ಕಮೆಂಟ್ಸ್ ಒಂಜಿ ಪಾಡೇರಿ ಯಾನಿರನ್ ಮುರಣಿ ಫ್ರೈಡೇ ತುಯ್ಯಂದು ಅಂಚ ಅದು ಇಂಕ ನೆನ ಬತ್ತಿನಿತ್ತವು ಯಾನಿರನ್ ಮುರಣಿ ಫ್ರೈಡೇ ಪೊಳಲಿಡ್ ತುಯ್ಯಂದು ಪಂಡೇರು ಸೊ ಖುಷಿ ಹಿಂಗೆ ಮಸ್ತ್ ಬಟ್ ಆಗುತ್ತುಂಡೆ ಹೆಂಗೆ ಗುರ್ತೊಪ್ಪುಚ್ಚಿ ಗೊತ್ತಾಂಡೆ ಪಂಡ తెలిపోయాను ఇంచ నిక్లే తమ ఏరనల తూయిన పెట్టికి ఆబ్వియస్లీ ನಮ್ಮ తెలిపోగొತ್ತಾండే తెలిపోయాను ಬಟ್ ಹಿಂಗೆ ಗುರ್ತೊಬ್ಜಿ ನಿಕ್ಲೆಗೆ ನನ್ನ ಗುರ್ತ ತಿಕ್ಕೊಂಡೋಣತೆ ಪಾತಿರ್ಲಿ ಪ್ಲೀಸ್ ಜಸ್ಟ್ ಒಂಜಿ ಹಾಯ್ ಪಂಡರಣ ಯಾವನು ಯಾನೇ ಬತ್ತಕ್ಕೇನು ಪಾತಿರುವೆ ಯಾನೇ ಬತ್ತು ಕೈತಲ್ ಬತ್ತದ್ದು ಸೊ ಐಕ್ ಪನ್ನಿ ಓಕೆನಾ ಹೆಂಗೆ ಕಾರಿತ್ತ ಮೆಸೇಜ್ ಕಮೆಂಟ್ ಪಾಡಿಯಲ್ಲ ತೀರೆ ನಾನು ಫ್ರೈಡೇ ತೂತೇನೆ ಹೆಂಗೆ ತಾವುದುಂಡು ಏರದು ಪಪ್ಪ ಯಾಲ ತೂದುಪ್ಪೆ ನಾನು ಅಂಚ ಅದ್ಯಾನ್ ಪನ್ನಿ ಸೊ ಬೊಕ್ಕ ಹೆಂಗಾಗುತ್ತುಂಡು ಹೆಂಗೆ ಟಿ ವಿ ಪುರ ತೂಯರ ಉದಸಿನ ಮಸ್ತ್ ಉದಸಿನವಣ ಅಂಚತ್ತೆ ಹೆಂಗೆ ಇಷ್ಟನೇ ಆಯ್ತು ಟಿ ವಿ ಏನು ತೂಪುಲ್ನೆಜ್ಜಿ ಸೀರಿಯಲ್ ಎಲ್ಲ ತೂಪುಜ್ಜಿ ಓಲ ತೂಪುಜ್ಜಿ ಬಟ್ ಮೊಬೈಲ್ ಅಂತ ತೂವೊಂದುಪ್ಪೆ ರೀಲ್ಸ್ ಪುರ ತೂವೊಂದುಪ್ಪೆ ಒಕ್ಕ ಎಡಿಟ್ ಮಾಡಿ ತೂವೊಂದುಪ್ಪೆ ಆತೆ ಬೊಕ್ಕ ಅಂಚಾದ ಹೆಂಗೆ ಬೋರ್ ಆಪಿನಿ ಇಲ್ಲ ಅಡಿತಡ ಐಕ್ಯಾನ್ ಬಲಿ ಬರೋದು ನಂಚಿ ಇಂಚಿನ ಅಕ್ಕ ನಡೆ ಪೋಯಿ ಪಂಡ ಕೋಡೆ ಪೋಯಿನಾತ್ರೆ ಸೊ ಇನ್ನು ಒಡ್ಚಿಂದ ಅದಕ್ಕೋಸ್ಕರ ಇಲ್ಲ ಅಡ್ಕೊಳ್ಳೋ ಒಂದೆ ನಾನು ವನಸ್ ಮಲ್ಪುನು ವನಸ್ ಮಲ್ತದ್ದು ಬೊಕ್ಕದಾದ ಮಲ್ಪುನು ಓಕೆ ಬಾಯ್ ಬೊಕ್ಕ ಕಂಟಿನ್ಯೂ ಮಲ್ಪಾಯ್ ನೇಮೂಲ್ ಮಮ್ಮಿ ಬಲಿಪುನಲ್ಲಿ ದೈತ ಮುದ್ದೆಲ್ಗೆ ಬಲ್ತೀನಿ ಮಮ್ಮಿ ಬರ್ಪುನ್ ದೈತ ಮುದ್ದೆಲ್ ನೇ ಇಂಕ್ಲ ಪುಚ್ಚ ಪುಚ್ಚೆ ಏಯ್ ಮಿತ್ ಮನ್ಪ್ಲೆ ಮಾಮು ಪುದರ್ದಾದೆ ಮಾಮು ಯೂಬಿ ನೇ ಇಂಕ್ಲ ಯೂಬಿ ಬಿಯರ್ಗೆ ಆಮಿ ಮಮ್ಮಿ ಬರ್ಪುನು ಇಡೇನೆ ಬಲ್ತ ಬರ್ಪುನು ದೈತ ಮುದೇಲ್ ಗಂದೆ ಮಮ್ಮಿ ಎಂಜಿನ ಹತ್ರ ಶೋಕುಂಡು ನೀರಿಜಂದೆ ಮಮ್ಮಿ ಲಕ್ಕನೆ ಎಂಚಾತ ನೀ తెలిపేర్ల ಇತ್ತೆ ಯಾನ್ ಬೊಕ್ಕ ಕಂಟಿನ್ಯೂ ಮಲ್ಪ ಬಂದಿತ್ತದೆ ಕಡೆ ಬ್ಲಾಗ್ ಬೊಕ್ಕ ಎಂಕ್ ಒನಸ್ ಮಲ್ತದ್ದು ಜೈದಿನಲ್ಲಿಗೂ ಎಚ್ಚರಿಗೆ ನಿಜ ಬೊಕ್ಕ ಒಂಚೂರು ದುಂಬುಲಾಕದು ಫ್ರೆಶ್ ಅಪ್ ಆದಿತ್ತೆ ಮಮ್ಮಿ ಬಂದಾಗ ಕುಲೋಂದಿತ್ತೆ ಇತ್ತೆನ್ನ ಅಕ್ಕ ಬರ್ಪೆ ಬಂಡೇರು ತೋಡು ಆಂಡಾರಿನ ಲೆತೊಂದು ಬರ್ರೆ ಪೋಡು ಸೊ ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತು ನಂಜಿ ಲೈಕ್ ಮನ್ಪ್ಲೆ ಗೈಸ್ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗೆ ಇತ್ತ ಪುರ್ಸತ ಏನೋಡು ಬಯ್ಯನಾಗ ಬಯ್ಯನ ಪುರ್ಸತ ಏನೋಡು ವ್ಲಾಗ್ ಆ್ಯಂಡ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆದ್ನೇಟ ಬಾಯ್ ಸಿಯಾ ಟೇಕ್ ಕೇರ್